ಪರಮೇಶ್ವರಿ ದೇವಸ್ಥಾನ ದೇವರ ತಲಪಾಡಿ ಶತ ಚಂಡಿಕ ಯಾಗ ಸಮಿತಿಯ ವತಿಯಿಂದ ದಿನಾಂಕ 23/3ರಿಂದ ದಿನಾಂಕ 30ರ ತನಕ ನಡೆಯತಕ್ಕಂತಹ ಶತಚಂಡಿಕ ಯಾಗ ಸಮಿತಿಯ ಪರವಾಗಿ ಈ ಒಂದು ಪತ್ರಿಕಾಗೋಷ್ಠಿಯನ್ನು ನಾವು ಆಯೋಜನೆ ಮಾಡಿದ್ದೇವೆ. ವಿಶೇಷವಾಗಿ ಇಂದಿನ ಈ ಒಂದು ಪತ್ರಿಕಾಗೋಷ್ಠಿಯಲ್ಲಿ ನಮ್ಮ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾದ ಡಾಕ್ಟರ್ ಮೋಹನ್ ದಾಸ್ ರೈ ಉಪಸ್ಥಿತರಿದ್ದಾರೆ. ಅವರಿಗೆ ಕೂಡ ಆತ್ಮೀಯವಾದ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಅದೇ ರೀತಿ ಇಂದಿನ ಈ ಒಂದು ಪತ್ರಿಕಾಗೋಷ್ಠಿಯಲ್ಲಿ ನಮ್ಮ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದ ವೇದಮೂರ್ತಿ ಗಣೇಶ್ ಭಟ್ರು ಅವರು ಉಪಸ್ಥಿತರಿದ್ದಾರೆ. ಅವರಿಗೆ ಕೂಡ ಆತ್ಮೀಯವಾದ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಅಂತೆಯೇ ಶತಚಂಡಿಕ ಯಾಗ ಸಮಿತಿಯ ಅಧ್ಯಕ್ಷರಾದ ಶ್ರೀ ಕಲಿಗನ ಕೋಟಿಗಾರ ಇವರು ಕೂಡ ಉಪಸ್ಥಿತರಿದ್ದಾರೆ. ಅವರಿಗೆ ಕೂಡ ಆತ್ಮೀಯವಾದ ಸ್ವಾಗತವನ್ನು ಕೋರುತ್ತಾ, ಹಾಗೆಯೇ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಿದ್ದಾರೆ. ಅದೇ ರೀತಿ ಯಾಗ ಸಮಿತಿಯ ಬೇರೆ ಬೇರೆ ಸಮಿತಿಗಳ ಪ್ರಮುಖರು ಉಪಸ್ಥಿತರಿದ್ದಾರೆ. ಅವರೆಲ್ಲರಿಗೂ ಕೂಡ ಆತ್ಮೀಯವಾದ ಸ್ವಾಗತವನ್ನು ಕೋರುತ್ತಾ, ಅದೇ ರೀತಿ ಇಂದಿನ ಈ ಒಂದು ಪತ್ರಿಕಾಗೋಷ್ಠಿಗೆ ಬಂದಂತಹ ಎಲ್ಲ ಪತ್ರಿಕೆಗಳ ಪ್ರತಿನಿಧಿಗಳಿಗೆ ಹಾಗೂ ದೃಶ್ಯ ಮಾಧ್ಯಮದವರಿಗೂ ಕೂಡ ಆತ್ಮೀಯವಾದ ಸ್ವಾಗತವನ್ನು ಕೋರುತ್ತಾ, ಮುಂದಕ್ಕೆ 23ರಿಂದ 30ರ ತನಕ ನಡೆಯತಕ್ಕಂತಹ ಶತಚಂಡಿಕ ಯಾಗದ ಬಗ್ಗೆ ಒಂದಷ್ಟು ಮಾಹಿತಿಯನ್ನು ನಮ್ಮ ವೇದಮೂರ್ತಿ ಗಣೇಶ್ ಭಟ್ರು ಅವರು ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತಾರೆ. ಶ್ಯಾಮಲಾನ್ ಚಂದ್ರದ್ವೋಜ್ಜಲ ಶೇಖರಾನ್ ತಣಯನಮಾಪೀತವಾಸೋವಸಂ ಚಕ್ರಂ ಶಂಕಮಿಶಂ ಚುಧನುಚಧತೀಂ ಕೋದಂಡಮಾನಾಂಶಯೋ ಮುದ್ರೇವಾಭಯ ಕಾಮಧೇ ಸಕಟಿಬಂಧಾವೃತಂಬಾನಯೋ. ವಿಶೇಷವಾದ ಕ್ಷೇತ್ರದ ಅಧಿದೇವತಾಂಚಿತ್ತಿನ ದುರ್ಗಾಪುರ ದೇವರನ್ನು ಮನಸ್ಸು ಸ್ಮರಣೆ ಮಾಡಿಕೊಂಡು ವಿಶೇಷವಾದ ಕೋಟೆಕಾರು ತಲಪಾಡಿ ಕಿನ್ಯ ಈ ಮೂಜಿ ಗ್ರಾಮದ ಭಕ್ತಜನಗಳು ಆರಾಧಕರು 90 ತಲಪಾಡಿದಪ್ಪನ ಸನ್ನಿಧಾನಗಳು ಈ ಮೂಜಿ ಗ್ರಾಮದ ಹಿರಿಯರ ನಾಕಳು ಅಂಚನ ದೇವರನ್ನ ಸ್ಥಳ ಸಂಬಂಧಪಟ್ಟಂಚಿತ್ನ ಸ್ಥಳವಂದಿಕೆಯ ನಾಕಳು ಭಕ್ತಜನಗಳು ಮಾಂತ ಸೇರಿದ್ದು ಈ ಜಾಗಡಿ ಪ್ರಶ್ನೆ ಚಿಂತನೆ ಮಾಡಿಕೊಂಡು ನಮ್ಮ ಜೀರ್ಣೋದ್ಧಾರದ ಬಗ್ಗೆ ಯೋಚನೆ ಮಾಡಿಕೊಂಡು ಪ್ರಶ್ನೆ ದೇವರ ಪಣ್ಣಚಿತ್ತ ಮಾತಾಡ ಇಂಕುಲು ಕಾರ್ಯಪ್ರವೃತ್ತಿ ಮಾಡಿಕೊಂಡು ಇದೇ ಬ್ರಹ್ಮಕಲಶದ ಸುಸಂದರ್ಭವಾಗಿ ನಮ್ಮ ಸೇರಿದ ಅಂಚಿತ್ತ ಸಂದರ್ಭಗಳು ಎಲ್ಲ 23ನೇ ತಾರೀಕು ದಾನಿ ಕಾಂಡೆ ಪ್ರಾತಃ ಕಾಲಡು ಪ್ರಾರ್ಥನೆ ಸ್ವಸ್ತಿ ಪುಣ್ಯಾಹ ವಾಚನ ವೃತ್ಸರವಾದಿ ಮಲ್ಲ ಈ ಆಪಿಂಚಿತ್ತ ಮಲ್ಲ ಸತ್ಕರ್ಮಗೂ ಶುದ್ಧ ಅಗ್ನಿದು ನಮ್ಮ ಸತ್ಕರ್ಮ ಮಲ್ಪುಂಚಿತ್ತ ಉದ್ದೇಶವಾದಿ ಅರಣಿಮತನ ಮಲ್ಟೊಂದು ಅಗ್ನಿ ಉತ್ಪಾದನೆ ಮಲ್ಟೊಂದು ಮಲ್ಲ ಸತ್ಕರ್ಮಗೂ ಪ್ರವೃತ್ತಿ ಮಲ್ಪನ ಉದ್ದೇಶವಾದಿ ಆ ಕೆಲಸಕ್ಕೆ ಪ್ರವೃತ್ತಿ ಮಾಡ್ತದ. ಐದೊಟ್ಟಿಗೆ ಪ್ರಾರ್ಥನೆ ಪುಣ್ಯಾಹ ವಾಚನ ತಂತ್ರಗಳ ನಾಲ್ಕನ ಆಗಮನ ಐದೊಟ್ಟಿಗೆ ಮಾತ ಸತ್ಕರ್ಮಗಾನಿ ಪ್ರಾರಂಭ ಆದಿ ಆನಿ ರಾತ್ರಿ ನಮ್ಮ ದೇವರನ ಸನ್ನಿಧಾನಡು ವಾಸ್ತುರಾಕ್ಷೋಭ್ನ ಅಂಚನೆ ನಮ್ಮ ನೂತನ ಆಂಚಿತ್ನ ಬೊಳ್ಳಿದ ಕೊಡಿಮರದ ಮೊದಲಲ್ಲಿ ಆನಿ ಆ ವಾಸ್ತು ರಾಕ್ಷೋಭ್ನ ಹೋಮಗಳು ಮಾತ ಅಲ್ಪ ನಡೆದೊಂದು ಮನದಾನದ 24ನೇ ತಾರೀಕು ದಾನಿ ಕಾಂಡೆ ದೇವರನ ಸಾನ್ನಿಧ್ಯ ವೃದ್ಧಿಗೋಸ್ಕರ ಬಡಿತ್ನ ಕೊಡಿಮರದ ಸಾನ್ನಿಧ್ಯ ವೃದ್ಧಿಗೆ ಬಡಿತ್ನ ಜಿತ್ನ ಶಾಂತಿ ಹೋಮಗಳು ಅಂಚನೆ ಆನಿ 24 ತಾರೀಕು ದಾನಿ ರಾತ್ರಿ ದೇವರನ ಉಪಬಿಂಬ ಅಂಚನೆ ಕೊಡಿಮರದ ಅಧಿವಾಸ ನಡೆದೊಂದು 25ನೇ ತಾರೀಕು ದಾನಿ ದೇವರನ ಸಾನ್ನಿಧ್ಯ ವೃದ್ಧಿಗೋಸ್ಕರವಾದಿ ಬ್ರಹ್ಮಕಲಶಾಭಿಷೇಕ ಮಲ್ಪುಣಿ ಅಂಚನೆ ಕೊಡಿಮರದ ಧ್ವಜಕಲಶಾಭಿಷೇಕ ಮಲ್ಪುಣಿ ನಮ್ಮ ಸಂಕಲ್ಪ ಮಾಡ್ತದ. ಆನೆ ಮಧ್ಯಾಹ್ನಗೂ ಮಹಾ ಅನ್ನ ಸಂತರ್ಪಣೆ ನಡೆದದಿ. ಆನೆ 25ನೇ ತಾರೀಕು ಬೈಯಾಗಿ 4 ಗಂಟೆಗೆ ಬೀರಿದ ಸಿದ್ಧಿವಿನಾಯಕ ಮಂದಿರದ್ದು ಕೊರೆಕಾಣಿಕೆ ಮೆರವಣಿಗೆನೆ ಎದಾಡ್ದು ಸಂಧ್ಯಾ ಕಾಲಡು ದೇವರ ಸನ್ನಿಧಾನಗೂ ಅರ್ಪಣೆ ಮಲ್ಪುನಿ ಅಂಚನೆ 26ನೇ ತಾರೀಕು ದಾನಿ 100 ಸಲ ರುದ್ರ ಯಾಗ ಇತ್ತದ್ದಾವರ ರುದ್ರಪಾರಾಯಣ ಅಂಚನೆ ಶತಜನಕ ಯಾಗದ ಉದ್ದೇಶವಾದಿ 100 ಸಲ ದೇವಿ ಮಹಾತ್ಮೆ ಪಾರಾಯಣ ಅಂಚನೆ ಪ್ರಾತಃ ಕಾಲ ಪರ್ಯಂತರವಾದ ಸಂಧ್ಯಾಕಾಲ ಒಳಗೆ ನಮ್ಮ ಊರ್ಧ ಪರವೃದ್ಧ ವಿಶೇಷ ಸಂಘ ಸಂಸ್ಥೆ ದಾಖಲೆ ಮುಖಾಂತರವಾದಿ ಸಂಕೀರ್ತನೆ ಸೇವೆ ಮಲ್ಪನೆ ಅಂಚನೆ ಭಜನಾ ಸತ್ಕರ್ಮ ಮಲ್ಪನೆ ನಮ್ಮ ಸಂಕಲ್ಪ ಮಾಡ್ತದ. ಅಂಚನೆ 27ನೇ ತಾರೀಕು ದಾನಿ ಶುಕ್ರವಾರ ಪ್ರಾತಃ ಕಾಲಡು ಮಂತ ಬರ್ಪಣ ವಿಘ್ನವೇ ಪರಿಹಾರಾರ್ಥವಾದಿ 101 ತಾರಾಯ್ದ ಗಣಯಾಗ ಅಂಚನೆ ನಾಗದೇವನ ಸನ್ನಿಧಾನಡು ಪಂಚಾಮೃತ ವಿಷಯ ಪುರಸ್ಸರವಾದಿ ನವಕ ಕಲಶ ಪ್ರಧಾನ ಹೋಮ ಅಂಚನೆ ಆಶ್ಲೇಷಾಬಲಿ ಪವಮಾನ ಹೋಮ ಈತ ಮಾತ ನಾಗದೇವನ ಸನ್ನಿಧಾನ ನಡೆದೊಂದು ಮಧ್ಯಾಹ್ನಡು ದೇವರಿಗೆ ಮಹಾಪೂಜಾ ಸಹಿತವಾದಿ ಸಂಧ್ಯಾಕಾಲಡು ವಿಶೇಷ ಸಾನ್ನಿಧ್ಯ ವೃದ್ಧಿ ಕೂಡಿತಂಚಿತ್ನ ಶ್ರೀಚಕ್ರ ಪೂಜೆನ ಅರ್ಪಣೆ ಮಲ್ಪನಿ ಅಂಚನೆ ಇರುಮಡಗು ನಮ್ಮ ಕ್ಷೇತ್ರಡು ನಡಪಂದಂಚಿತ್ನ ಮೂಡಪ್ಪ ಸೇವೆ ಆನಿ 27ನೇ ತಾರೀಕು ದಾನಿ ರಾತ್ರಿಗೆ ನಡಪೆರಂಡು ಅಂಚನೆ 27ನೇ ತಾರೀಕು ದಾನಿ ದೇವರನ್ನ
ಆ ಮೂಡಪ್ಪನ ತೆಗೆದು ದೇವರನ್ನ ಪೊರ್ಲು ತೂಪುನಿ ಅಂಚನೆ ಈ ಕ್ಷೇತ್ರೋಡು ವೀರಭದ್ರೆ ಸಾನ್ನಿಧ್ಯದಾವರ ವೀರಭದ್ರ ದೇವರಿಗೆ ಕುಂಜಿ ಮುಡಿದ ಒಡೆ ಸೇವೆ ಅಂಚನೆ ರುದ್ರದೇವನ ಸನ್ನಿಧಾನಡು ಆರ್ನ ಸಾನ್ನಿಧ್ಯ ವೃದ್ಧಿಗೋಸ್ಕರವಾದ ರುದ್ರಯಾಗ ಅಂಚನೆ ಆನೆ ರಾತ್ರಿಗೆ ನಮ್ಮ ಆ ಮಂಟಪ ಸಂಸ್ಕಾರ ಮಾತ ಮಟ್ಟೊಂದು ಅಷ್ಟಾವಧಾನ ಸೇವೆ ಆನೆ ವಿಶೇಷ ರೀತಿಯಲ್ಲಿ ನಡಪೆರಂಡು ಐಕಿ ಪ್ರಸಿದ್ಧ ಕಲಾವಿದೆಯರನ್ನ ಆಕಲ ಸಮ್ಮುಕೊಟ್ಟು ಈ ಅಷ್ಟಾವಧಾನ ಸೇವೆ ನಡಪೆರಂಡು ಅಂಚನೆ ಆನೆ ರಾತ್ರಿ ಗಣಪತಿ ದೇವರಿಗೆ ರಂಗಪೂಜೆ ನಡ್ತದೆ ದೇವರಿಗೆ ವಿಶೇಷ ಪೂಜೆ ನಡ್ತದೆ ಮನದಾನ ಶ್ರೀರಂಗ ಪೂಜೆ ದಾವರ ಆನಿದ ಆ ರಾತ್ರಿದ ಮಹೋತ್ಸವದ ಬರ್ತುಡು ಶ್ರೀರಂಗ ಪೂಜೆಗೆ ಪ್ರಸಾದ ಪತ್ವನಿಂದಲ ನಮ್ಮ ಸಂಕಲ್ಪ ಮಾಡ್ತದ 21ನೇ ತಾರೀಕು ದಾನಿ ನಮ್ಮ ಕ್ಷೇತ್ರ ಇನ್ಮಟಗೆ ನಡಪಂಜಿತ್ನ ಶತಚಂಡಿಕಾಯಾಗ ಮಲ್ಪನಿ ಬಂದು ನಮ್ಮ ಸಂಕಲ್ಪ ಮಾಡ್ತದ ಮಧ್ಯಾಹ್ನ ಬರ್ತುಗು ದೇವರಿಗೆ ವಿಶೇಷ ಪೂಜಾ ಸಹಿತವಾದ ಮಹಾ ಅನ್ನ ಸಂತರ್ಪಣೆ ಅಂಚನೆ ಸಂಧ್ಯಾಕಾಲಡು 5 ಗಂಟೆ ಹಿಡಿದು 6 ಗಂಟೆ ಮಟ್ಟ ನಿತ್ಯ ಪೂಜೆ ನಡ್ತದೆ 6 ಗಂಟೆಗೆ ಶ್ರೀರಂಗ ಪೂಜೆ ಅಂಚನೆ 6 ಗಂಟೆಗೆ ದೇವರನ್ನ ಬಲಿ ಬಿದಾಡ್ದು ಮಹೋತ್ಸವ ಅಂಚನೆ ವಿಶೇಷ ಚಂಡೆ ಸುತ್ತು ಅಂಚನೆ ಅಷ್ಟವದನ ಸೇವೆ ಭಜನಾ ಸುತ್ತು ಅಂಚನೆ ವಿಶೇಷ ಸೇವೆ ಮಾತ ಭಕ್ತಜನಕ್ಕೂ ಸೇರೊಂದು ದೇವರ ಸನ್ನಿಧಾನಕ್ಕೆ ಅರ್ಪಣೆ ಮಲ್ಪರಲ್ಲ ಈ ಸತ್ಕರ್ಮಗು ಈ ಮೂಜಿ ಗ್ರಾಮದ ಭಕ್ತಜನಕಲ ತಂದೆ ಗ್ರಾಮ ರಾಜ್ಯದವರು ಮಾತ್ರ ಸೇರೊಂದು ದೇವರಿಗೆ ಸಂಬಂಧಪಟ್ಟಂಜಿತ್ತಿನ ಭಕ್ತಜನಕರು ಮಾತ್ರ ಸೇರೊಂದು ಆ ಸತ್ಕರ್ಮನು ತಲಪಾಡದಪ್ಪೆಗೆ ಅರ್ಪಣೆ ಮಲ್ತೊಂದು ಆರ್ನ ಅನುಭವಕ್ಕೆ ಪಾತ್ರರಾಕಂದು ಪಡೊಂದು ಅವತ್ತಂದೆ ಎರೆಗಳ ನಮ್ಮ ಮಸ್ತ್ ದಿನ ಎಂಕ್ಲೆ ಮುಟ್ಟದ ಕೊರತೆತ್ತಿನ ದಾಬರ ಎರೆಗಾನ್ಲ ಲೆಪ್ಪೆರೆಗೆ ಬುಡ್ದು ಬೋದಿತ್ತಂಡ ಇದು ತಲಪಾಡದಪ್ಪನ ಹೇಳಿಕೆಯನ್ನು ಪಡೊಂದು ಮಾತ ಭಕ್ತಜನಕರು ಬರ್ತದೆ ಎಲ್ಲ ಅಂಜಿದ ಕೆಲಸನ ಪೊರ್ಲು ಮಾಡ್ತದೆ ಆ ತಲಪಾಡದಪ್ಪನ ಅನುಭವಕ್ಕೆ ಪಾತ್ರರಾವಡು ಪಡೆದು ಎಂಕ್ಲಿ ಪರವಾದ ಕೇಳೊಂದು ದೇವತೆ ಆಯ್ನ ಉಳ್ಳಾಲಿಗೆ ಅಡ್ಡಬೂರ್ದು ಬೈದಿನ ಮಾಧ್ಯಮ ಮಿತ್ರರಿಗೂ ವಂದನೆಯನ್ನು ಸಲ್ಲಿಸಾವದು ಈ ಕ್ಷೇತ್ರ ತುಳುನಾಡದ ಒಂಜಿ ಅತ್ಯಂತ ಕಾರಣೀಕ ಕ್ಷೇತ್ರವಾದ ಒಂಜಿ ಸಾರತ್ತ ಒಂಜಿ 1000 ವರ್ಷೋಡ್ದಿಂಚಿ ಇತಿಹಾಸ ಒಪ್ಪುನ ಈ ಕ್ಷೇತ್ರ ಪುರಾತನವಾದ ಒಂಜಿ ಎಲ್ಲಿಯ ಶಿವ ಕ್ಷೇತ್ರವಾಗಿತ್ತಿನ ಈ ಕ್ಷೇತ್ರಗೂ ಶಂಕರಾಚಾರ್ಯ ಪರಂಪರೆಡ್ದು ಕೊಲ್ಲೂರುಡ್ದು ಮುಕಾಂಬಿಕೆನ ಸಾಕ್ಷಾತ್ಕರಿಸದು ಆ ಯತಿವರಿಯರು ಮಧ್ಯೋಡು ಅವಳು ರಾಜಸ ಗುಣನು ಕುಡ್ದು ಮಧ್ಯೋಡು ನಂಗೆ ಮಾತೇಳ ಗೊತ್ತಿತ್ತು ನಂಚಿನ ನಂದಿಕೂರುಡು ಮಹಿಷಮರ್ದಿನಿ ಸ್ವರೂಪಡು ಅಲ್ಪ ಅಪ್ಪೆನ ಸ್ಥಾಪನೆ ಮಾಡ್ತದೆ ದಕ್ಷಿಣಾಭಿಮುಖವಾಗಿ ಬರ್ತದೆ ಈ ತಲಪಾಡಿದ ಕ್ಷೇತ್ರಗೂ ಬನ್ನಗ ರಾತ್ರಿ ಆದುಕೊಂಡು ಆ ರಾತ್ರಿ ಕಾಲೋಡು ಆರು ಇತ್ತಿನ ಶಿವಲಿಂಗಿಗೆ ಆ ದುರ್ಗಾ ಶಕ್ತಿನ ಆರು ಐಕ್ಯ ಮಲ್ಪ ಅದು ಕೊಡ್ದು ವೀರಭದ್ರಣ್ಣ ಮೂಲ ಸ್ಥಾಪನೆ ಮಾಡ್ತದೆ ಬೊಕ್ಕ ದಕ್ಷಿಣಾಭಿಮುಖವಾದ ಪೋಯಿರೆಂದು ಪಣ್ಪುನ ಒಂಜಿ ಸ್ಥಳ ಪುರಾಣ ಇತ್ತಿನ ಒಂಜಿ ಮಲ್ಲ ಕ್ಷೇತ್ರ ಐದು ಬೊಕ್ಕ ಶಿವ ಬೊಕ್ಕ ಶಕ್ತಿದ ಒಂಜಿ ಸಂಗಮ ಕ್ಷೇತ್ರವಾದ ಮೂಜಿ ಗ್ರಾಮ ದೇವತೆ ಆದಿತ್ತೊಂದು ಬೊಕ್ಕ ನಾಡಿನಾದ್ಯಂತ ಈ ಕ್ಷೇತ್ರಗೂ ನಡಪುನ ಮಸ್ತ್ ಭಕ್ತಿರುಲ್ಲೇರು ನೆಕ್ಲಿಗೆ ಮಾತ ಕಾಪುದೀದು ಕಾಪುನ ಅಪ್ಪೆನ ಈ ಕ್ಷೇತ್ರಡು ಆಪುನ ಒಂಜಿ ಮಾಮಲ್ಲ ಒಂಜಿ ಪುಣ್ಯದ ಕೆಲಸ ಈ ಸಂದರ್ಭ ಆಪುನ ಬ್ರಹ್ಮಕಲಶ ಸಹಿತ ಶತಚಂಡಿಕಾಯಾಗ ಇಂದೆಕ್ತ ವ್ಯವಸ್ಥೆಗಾದ ನಮ್ಮ ಊರ್ದ ಮಾತ ಸಂಘ ಸಂಸ್ಥೆಲು ಸ್ಥಳವಂದಿಗೆರು ಮೂಜಿ ಗ್ರಾಮದಕ್ಕಲು ಒಟ್ಟು ಸೇರೊಂದು ನೆಕ್ ಬೋರ್ಡಾಪಿನ ವ್ಯವಸ್ಥೆನ ಮಲ್ತೊಂದು ಬೋರ್ಡಾಪಿನ ನಮ್ಮ ಸಮಿತಿಲೇನು ಮಲ್ತೊಂದ ಆ ಸಮಿತಿದ ಮುಖಾಂತರ ಈ ಎಲ್ಲಿ ಮಹಾಕಾರ್ಯನು ಅಪ್ಪೆ ನಡಪಾದು ಕೊರ್ಪೇರು ಪನ್ಪುಣ ನಮ್ಮ ಆಶಯ ಈ ಕ್ಷೇತ್ರ ಖಾಲಿ ಒಂಜಿ ಪೂಜೆ ಪುನಸ್ಕಾರಗೂ ಮಾತ್ರ ಒಂದು ತಂದೆ ಸಮಾಜಮುಖಿಯಾದಲ ಕೆಲಸ ಮಲ್ಪು ಪನ್ಪುನೇನು ಈ ಮೂಲಕ ತಿರುಪಾಯರೆ ನಮ್ಮ ಭಾರಿ ಸಂತೋಷ ಮಲ್ಪ ಪ್ರತಿ ವಾರಲ ಮೂಲು ಧರ್ಮ ಶಿಕ್ಷಣ ಕೊರ್ಪ ನಿತ್ಯ ಅನ್ನದಾನ ಸೇವೆ ನಡಪುಡು ಶುಕ್ರವಾರ ರಾತ್ರಿ ಅನ್ನದಾನ ಸೇವೆ ನಡಪುಡು ನವರಾತ್ರಿ ಸಮಯಡು ಬರ್ಪುನ ಸಾವಿರಾರು ಭಕ್ತರಿಗೆ ನಿರಂತರ ಅನ್ನದಾನ ಸೇವೆ ಜಾತ್ರಾ ಮಹೋತ್ಸವಡು ನಿರಂತರ ಅನ್ನದಾನ ಸೇವೆ ಬರ್ಪುಡು ಅಂಚೆನೆ ನಮ್ಮ ಕ್ಷೇತ್ರಡು ಇತ್ತೆ ನಮ್ಮ ನಿರ್ಧಾರ ಮಲ್ತದ ಮುಲ್ಪ ಆಪುನ ಈ ಸಭಾಂಗಣಲಿಗೆ ಪೂರ ದವ್ವೇ ಒಂಜಿ ಶುಲ್ಕ ದೇತೊನಂದೆ ಸಮಾಜಡು ಏರೆಗಾಂಡಲ ತೊಂದರೆ ಇತ್ತನಕಲು ವಿತ್ತಯ ಪಂಡ ಮಸ್ತ್ ಪಿದೈದ ಸಭಾಂಗಣಲಿಗೆ ಮಾತ ಬಾರಿ ಒಂಜಿ ಮಸ್ತ್ ವೆಚ್ಚೋಲು ಇತ್ತಿನ ಅವರ ಮೂಲ ಐನ ಆಯ್ನಾತ್ ಮೂಲು ದಾಲ ಒಂಜಿ ವೆಚ್ಚನು ಭರಿಸಂದೆ ಐಕ್ ಆಪುನ ದೇ ಐತ ಎಂಚ ಒಂಜಿ ಐತ ಮೇಂಟೆನೆನ್ಸ್ ಬೋಡ ನಾತೆ ಒಂಜಿ ಶುಲ್ಕೊಂಡು ದೇತೊಂದು ಮೂಲು ಮದ್ಮೆ ಆಪುನಕ್ಲೆಗ್ಲ ಒಂಜಿನ ವ್ಯವಸ್ಥೆಯನ್ನು ಪೂರ ಮಲ್ತದ ಇಚ್ಚಿತ್ರ ಈ ಮಹಾಕ್ಷೇತ್ರೋಡು ನಡಪುನ ಈ ಮಹಾ ಕೆಲಸಗೂ ನಮ್ಮ ಮಾತ ಮೂಜಿ ಗ್ರಾಮದಕ್ಕಲ ತಂದೆ ನಾಡಿನಾದ್ಯಂತ ಉಳ್ಳೇರು ಮಸ್ತ್ ಭಕ್ತರು ಈ ಕ್ಷೇತ್ರಗೂ ನಡಪು ಒಂದುಳ್ಳೇರು ಅಂಚಿನ ಮಾತ ಭಕ್ತರಿಗಳ ಬಟ್ರ ಪಂಡ್ಲಕ್ಕನೆ ಏರೆಗಾಂಡಲ ಹೇಳಿಕೆ ವರಂದೆ ಇತ್ತುಂಡ ಐನು ತಪ್ಪು ತೆರಿಯಂದೆ ನಮ್ಮ ಅಪ್ಪನ ಕ್ಷೇತ್ರ ನಮ್ಮ ಕ್ಷೇತ್ರ ಅಂದು ಬತ್ತದು ನೆಟ್ಟು ಬತ್ತದು
ಬತ್ತದ ನೆಟ್ಟು ಪಾಲ್ಪಡೆಯೋಡು ಅಂಚಿನೆ ನಮ ಈ ಶತಚಂಡಿಕಾ ಯಾಗ ಸಮಿತಿ ನೆಟ್ಟೆ ಈ ನೆಲೆಟ್ಟೆ ದೇವಸ್ಥಾನಡು ನನ್ನ ಒಂಜಿ ಪಿದೈದಕ್ಲೆಡ್ದು ಬರ್ಪುನ ಒಂಜಿ ಭಕ್ತಾದಿಲಿಗೊಂತೆ ವ್ಯವಸ್ಥೆಲು ಕಮ್ಮಿ ಉಂಡು ಐಕ್ ಬೋಡಾದು ನಮ್ಮ ಮುಲ್ಪ ಅತಿಥಿ ಗ್ರಹ ಬೊಕ್ಕ ಅನ್ನಛತ್ರ ನೆತ್ತ ಪುರಾದ ವ್ಯವಸ್ಥೆ ಕಾರ್ಯಾರಂಭ ಆತಲು ಇಕ ಮಾತ ಭಕ್ತಿರು ತಮ್ಮ ತನುಮನ ದನನು ಕೊಡ್ದು ದೇವೇರ್ನ ಆ ಒಂಜಿ ಕೃಪೆಗೆ ಪಾತ್ರರಾದ ನಮ್ಮ ಮಾತೆರ್ಲ ಒಂಜಾದ ಅಪ್ಪೆನ ಅನುಗ್ರಹಕ್ಕೆ ಪಾತ್ರರಾವಡು ಪಂಡದು ಈ ಮಾಧ್ಯಮದ ಮೂಲಕ ನಾನು ದೇವೇರ್ನ ಪರವಾದ ಕೇನೊಂದು 23/12/2024 30 ನಡಪನಂಚಿನ ಬ್ರಹ್ಮಕಲಶ ಸಹಿತ ಶತಚಂಡಿಕಾ ಯಾಗದ ಈ ಒಂದು ಪತ್ರಿಕಾಗೋಷ್ಠಿಗೆ ಭಾಗವಹಿಸಿದ್ದು ಈ ಕ್ಷೇತ್ರದ ವ್ಯವಸ್ಥೆದ ಬಗ್ಗೆ ಒಂದು ಸಮಗ್ರ ಮಾಹಿತಿ ಕೊಟ್ಟಿನ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಗಿ ಡಾಕ್ಟರ್ ಮೋಹನ್ದಾಸ್ ಭಾಯಿ ಶಾಂತಿಗುದ್ದು ಮೇರೆಗೆ ಧನ್ಯವಾದಗಳು ಕೊಡುತ್ತೇನೆ. ಅಂಚನೆ ಬ್ರಹ್ಮಕಲಶದ ಬಗ್ಗೆ ವಿವರಣೆಯನ್ನು ಕೊಟ್ಟಿನ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಗಿ ಶ್ರೀ ಗಣೇಶ್ ಭಟ್ ಮಂಜರ ಮೇರೆಗಳ ಧನ್ಯವಾದಗಳು. ಅಂಚನೆ ಶತಚಂಡಿಕಾ ಯಾಗದ ಅಧ್ಯಕ್ಷರಾಗಿ ಶ್ರೀಕೃಷ್ಣ ಶೆಟ್ಟಿ ಕೆಳಗಿನ ಪತ್ರಿಕಾ ಮೇರೆಗಳ ಧನ್ಯವಾದಗಳು. ಈ ಒಂದು ಪತ್ರಿಕಾಗೋಷ್ಠಿಯಲ್ಲಿ ಉಪಸ್ಥಿತಿ ಉಪನಂಚಿನ ದೃಶ್ಯ ಮಾಧ್ಯಮ ಅವಳು ಪತ್ರಿಕಾ ಮಾಧ್ಯಮದ ಮಾತ್ರ ಬಂದಲೈತೆ ಒಟ್ಟಾದ ಧನ್ಯವಾದಗಳು ಕೊಟ್ಟು ಈ ಒಂದು ಪತ್ರಿಕಾಗೋಷ್ಠಿ ಒಬ್ಬರು ಸಹಕಾರ ಮಾತುಗಳನ್ನ ಧನ್ಯವಾದಗಳು.